ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿ ನಿಕಲಿಗ್ ರೊಟ್ಟಿಗೆ ಒಂಜಿ ಕೋರಿದ ರಸ ಮಲ್ತ್ ತೋಜಾವೆ ನಿಕುಲು ವರ ಇಂಚ ಟ್ರೈ ಮಲ್ತುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚ ಮಲ್ತಿನ ರಸ ಏಕೆನ್ ಫಸ್ಟ್ಗ್ ಒಂಜರೆ ಕಿಲ ತಾತ್ ಕೋರಿಗೆ ತೊಂದೆ ದೆನ್ ಲಾಯ್ಕ್ ಮಲ್ತುದು ದೆಕ್ಕದ್ಗೆ ತೊಂದಿನ ಕೋರಿ ದೆನ್ಕ್ ಫಸ್ಟ್ ಒಂಜಿ ಚಮಚ ತಾತ್ ಮಂಜೊಲ್ದ ಪೊಡಿ ಒಂಜಿ ಮಲ್ಲ ಚಮಚದಾತ್ ಬೆಳ್ಳುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬಕ್ಕ ಒಂಜಿ ರಡ್ಡ್ ನೀರುಳ್ಳಿನ ಫ್ರೈ ಮಲ್ತದಿಗೆ ತೊಂದಿನೊಂದು ಎಣ್ಣೆಡ್ ಫ್ರೈ ಮಲ್ದಿನ ನಮ್ಮ ಬಿರಿಯಾನಿ ಪೂರ ಎಂಚ ಫ್ರೈ ಮಲ್ತಿಗೆ ತೊನು ಅಂಚ ಬಕ್ಕ ರುಚಿಗೆ ಬೋಡಾಯಿನ ಉಪ್ಪು ಬಕ್ಕ ದಹಿ ನಾನು ಪೂರ ಸರಿ ಮಿಕ್ಸ್ ಮಲ್ಪೊಡು ಪೂರ ಮಿಕ್ಸ್ ಮಲ್ತಿಗೆ ತೊಂದೆ ಮಿಕ್ಸ್ ಮಲ್ತದ ಒಂಜಿ ಅರ್ಧ ಗಂಟೆ ದಿಂಡೆಯವು ಜಾಸ್ತಿ ಪುರ್ತುಲ ದೀವೊಲಿ ಇತ್ತೆ ನೆಕ್ ಬೋಡಿತ್ತಿನ ಮಸಾಲ ಕೊತ್ತಂಬರಿ ಒಂಜಿ ಮೂಜಿ ಚಮಚದಾತ್ ಒಂಜಿ ಚಮಚ ಕಸ್ಕಸ್ ಚಕ್ಕೆ ಲವಂಗ ಏಲಕ್ಕಿ ಗರಂ ಮಸಾಲ ಅವು ನಮ್ಮ ಕೆಲವರು ಪಾಡುಜರ ಇಷ್ಟದ ಮಿತ್ ಪಾಡ್ಲಿ ನಿಗಲ್ಲ ಎಡ್ಡೆ ಮುಂಚೆ ಒಂಜಿ ಪತ್ತು ಒಂಜಿ ಚಮಚ ಜೀರಿಗೆ ಬಕ್ಕ ಖಾರ ಬೋಡಾಯಿನತ್ತು ಮುಂಚಿ ಬಕ್ಕ ರಡ್ಡ್ ನೀರುಳ್ಳಿ ಕಟ್ ಮಲ್ದಿನ ಬಕ್ಕ ಒಂಜಿ ತಾರಾಯಿಗೆ ತೊಂದೆ ಮಸಾಲ ಪೂರ ಪೊತ್ತುದಿಗೆ ತೊಂದಿನ ಮಸಾಲ ಫಸ್ಟ್ ತಾರಾಯಿ ಬೊಕ್ಕ ನೀರುಳ್ಳಿನ ಏನು ಪೊತ್ತುದಿಗೆ ತೊನೆ ಇನ್ನು ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ತಾರಾಯಿನ ಲಾಯ್ಕ್ ಫ್ರೈ ಮಲ್ತಿಗಿತ್ತು ನೋಡು ತಾರಾಯಿ ಫ್ರೈ ಅಂಬತ್ತಿ ಬಕ್ಕ ಒಂಚೂರು ಮಂಜೂಲ್ ನಮ್ಮ ಫಸ್ಟ್ ರೈಕ್ಲ ಮಂಜೂಲ್ ಪಾಡ್ದ ಒಂತೆ ಮಂಜೂಲ್ ಪಂಡ ಸೈ ನೀಕು ಸರಿ ಮಿಕ್ಸ್ ಮಲ್ಪೊಡು ಸರಿ ಮಿಕ್ಸ್ ಮಲ್ತಿಗೆತ್ತ ನೋಡು ಮಸಾಲ ನಮ್ಮ ಸುರುಟೆ ಪುದ್ದ ಅಂಚದ ಮಸಾಲ ಲಾಸ್ಟ್ಗೆ ನೆಕ್ಕೊಂಚೂರು ಬೆಚ್ಚ ಪುಟ್ಟರಿದಕ್ಕೆ ಪಂಡಯ್ಯವು ಖಾಲಿ ತಾರಾಯಿ ಬೊಕ್ಕ ನೀರುಳ್ಳಿನ ಫ್ರೈ ಮಲ್ತಂಡ ಸೈ ಮೀಡಿಯಂ ಗ್ಯಾಸ್ ದಿದೊಂದು ಫ್ರೈ ಮಲ್ತಿಗೆತ್ತ ನೋಡು ಇತ್ತ ಫ್ರೈ ಆತಿನೆಕ್ ಒಂದು ಪೂರ ಪೊತ್ತು ದೀತಿನ ಒಂಚೂರು ಮಸಾಲ ನೆಕ್ಕೆ ಪಾಡ್ವೇನ ಮುಂಚೆ ಒಂಚಿ ಪತ್ತೆಡು ಪದ್ರಾಡು ಮುಂಚಿಗೆ ತೊಂದೇನೆ ಒಂದೊಂದೇ ಅದೊಟ್ಟು ಖಾರ ಉಂಡು ಖಾರ ಪೂರ ನಮ್ಮನ ಎಂಚ ನಮ್ಮ ಖಾರ ತಿನ್ಪ ಆ ಟೇಸ್ಟ್ ಮುಂಚಿಗೆ ತೊಂದೆ ನಿಕ್ಲು ರೊಟ್ಟಿಗೆ ಭಾರಿ ಶೋಕ ಆಪುಂಡು ಒಂದು ರಸ ಇವರ ಟ್ರೈ ಮಲ್ತುಲೆ ನಿಕ್ಲು ನೀನು ಪೂರ ಸರಿ ಮಿಕ್ಸ್ ಮಲ್ತಿಗೆ ತೊಂಡೆ ತೆಂದೇನು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತಿಗೆ ತೊಂದೆ ಎಂಚ ಗ್ರೈಂಡ್ ಮಲ್ತಿಗೆ ತೊಂದೆ ರಡ್ಡು ಸರಿ ಗ್ರೈಂಡ್ ಮಲ್ತಿಗೆ ತೊಂದೇನೆ ಇತ್ತೆ ಒಂಚಿ ತೋಪು ತೀತೆ ತೋಪುಗು ಏನು ನೀರುಳ್ಳಿ ಫ್ರೈ ಮಲ್ದಿನ ಎಣ್ಣೆ ಉಂಡು ಅವೇ ಎಣ್ಣೆನೆ ಅನ್ನಕ್ಕೆ ಪಾಡ್ದೀನಿ ಅವು ಎಣ್ಣೆ ಬಸ್ತು ಕಮ್ಮೆನೆಲ್ಲ ಉಂಡು ಬೊಕ್ಕ ಟೇಸ್ಟ್ ಬರ್ಪುಂಡು ನೀರುಳ್ಳಿ ಫ್ರೈ ಮಲ್ದಿನ ಇತ್ತೆ ಒಂಜಿ ನೆಕ್ ಒಂಜಿ ಐನೆಡ್ ಆಜಿ ಮೆತ್ತೆ ಪಾಡೊಂದುಲ್ಲೆ ಒಗ್ಗರಣೆಗೆ ಮೆತ್ತೆ ಪಾಡ್ದು ಒಗ್ಗರಣೆ ಕೊರ್ಪಿನೇನೆ ಇಂಚ ಮಲ್ತೆ ಕೋರ್ದ ರಸ ಇತ್ತೆ ಬೇರ್ ಸೊಪ್ಪು ಮಸ್ತ್ ಟೇಸ್ಟ್ ಆಪ್ ನಾನು ಒಂಜಿ 2-3 ಸರಿ ಟ್ರೈ ಮಲ್ತದು ಇತ್ತೆ ವಿಡಿಯೋ ಪಾಡ್ದೀನಿ ಬೇರ್ ಸೊಪ್ಪುಲ ಕಾಯೊಂದು ಬಂದಾಗ ನೀರುಳ್ಳಿ ಕಟ್ ಮಲ್ತಿತ್ತೀನಿ ಏನು ಪಾಡ್ವೇನ ನಮ್ಮ ಒಂಜೇ ಲೆಕ್ಕ ಕೋರಿದ ರಸ ಮಲ್ತಡ ಒಂಜೇ ಟೇಸ್ಟ್ ನಮ್ಮ ತಿಂದಿಪ್ಪು ಆಯ್ತು ಬೇತೆ ಬೇತೆ ತರಟ್ಲ ಕೋರಿ ರಸ ಮಲ್ಪರೆ ಪುಂಡು ರೊಟ್ಟಿಗೆ ನೀರುಳ್ಳಿನಂತೆ ಫ್ರೈ ಮಲ್ತಿಗೆ ತೊಂಗ ಜಾಸ್ತಿ ಕೆಂಪು ಅವಡೊಂದು ದಲಜ್ಜಿ ಬೊಕ ರಸೊಟ್ಟು ಸರಿ ಬೇಯ್ಪುಂಡವು ಅದೋಟಂತೆ ಫ್ರೈ ಅಂಡಯ್ಯವು
ಫ್ರೈ ಆತನೊಂದು ನಾವು ಫಸ್ಟ್ ಕೋರಿ ಒಂದು ಮಿಕ್ಸ್ ಮಲ್ತಿದ್ದ ಮಸಾಲ ಪೂರ ಅದಾಗ ಫ್ರೈ ಮಲ್ದಿನ ನೀರುಳ್ಳಿ ಪಾಡ್ದ ಮತ್ತೆ ಒಂದು ಕೋರಿ ನೆಕ್ ಪಾಡ್ದ ನಮ್ಮ ಫ್ರೈ ಮಲ್ದಿನ ನೀರುಳ್ಳಿ ಪಾಡ್ನ ಹೆಸರದ್ದು ಮತ್ತು ಬಿರಿಯಾನಿ ಮಲ್ಪುನಂಚ ಕಮ್ಮೆನೆಲ್ಲ ಬರ್ಪುಂಡು ఒక ಟೇಸ್ಟ್ ಮಸ್ತ್ ಲಾಯ್ಕ್ ಇಪ್ಪುಂಡು ದೈ ಪೂರ ಪಾಡ್ದಿನ ಹೆಸರದ್ದು ಟೇಸ್ಟ್ ಎಡ್ಡೆ ಇಪ್ಪುಂಡು ಒಂದು ಸರಿ ಮಿಕ್ಸ್ ಮಲ್ತಿಗೆ ತಂದು ನೀನು ಇನ್ನು ವಿಡಿಯೋ ತೊಂದಿಪ್ಪಲೆ ಇತ್ತೊಂದು ಅದೊಟ್ಟು ಬೇಯಂದು ಬೈದನು ತೆನ್ ಮಸಾಲ ಪಾಡೊಂದುಲ್ಲೆ ನಿಕ್ ತೆನ್ ರಡ್ಡು ಸರಿ ಕಡೆದ್ದೀತೆ ಬಂತೆ ಅವು ರಡ್ಡು ಸರ್ತಿದ ಮಸಾಲನ್ನ ನಿಕ್ ಪಾಡೊಂದುಲ್ಲೆ ಏನು ಕೋರಿ ಫಸ್ಟ್ ಮಸಾಲ ಲೈಕ್ ಕಾಯಿ ಮುಂಚಾಡು ಮುಂಚಿತ ಪುಡಿಯಾಡು ದಾಲ ಪಾಡ್ದು ಖಾಲಿ ದೈ ಬೊಕ ಅದ್ರಕ್ ಲಸೊಂದ ಪೇಸ್ಟ್ ಬೊಕ ನೀರುಳ್ಳಿ ಪಾಡ್ದು ಮಿಕ್ಸ್ ಮಲ್ತದಿದ್ದೀನಿ ತಿತ್ತೆ ಪೂರ ಮಸಾಲ ಪಾಡ್ದೆ ಸರಿ ಮಿಕ್ಸ್ ಮಲ್ತದು ಮಸಾಲಡು ಅಂತ ಬೇಯರೆ ಬಿಡ್ಕೊಂಡೇನು ಇಂಕೊಂತೆ ಜಾಸ್ತಿ ಬೆರೀತ ಪ್ರಾಬ್ಲಮ್ ಉಂಡು ಸದ ಇಂಕೊಂತೆ ರೆಸ್ಟ್ ಬೋಡುಂದ ಆತನ ಲೈಕ್ ಅದೇನು ವಿಡಿಯೋ ಡೈಲಿ ಪಾಡುಜಿ ಒಂತೆ ನೀರು ಪಾಡಿಯ ನಿಕ್ ರಸವು ನಮ್ಮ ಅದ ತೂದ್ ಪಾಡೋಡು ನೀರು ಇದು ಇಡ್ಲಿ ಪೂರ ತಿನ್ರಂಡ ಈ ತೀಗ ಉಂಡು ರೊಟ್ಟಿ ಗಂಡ ಒಂತೆ ಜಾಸ್ತಿ ನೀರು ಪಾಡೋಡು ಹಾಪುಂಡು ಸಣ್ಣ ಕಡೆಯೋಡು ಮಾತ್ರ ಅದಾಗ ನೀರು ಮಲ್ತಿಂದ ರಸ ರುಚಿ ಬರ್ಪುಂಡು ಇಜ್ಜಿಂದಾಂಡ ಒಂಥರ ಕೊಜಂಟಿ ಕೊಜಂಟಿ ಪುಂಡು ತಾರಾಯಿ ಸಣ್ಣ ಅಜಿಡ ಸರಿ ಮಿಕ್ಸ್ ಮಲ್ತದೆ ಒಂದು ಕೊದ್ದಿಯೋಡು ಲಾಯ್ಕಡು ತೆನವಂತೆ ನೀರು ಪಾಡಿಯ ರೊಟ್ಟಿಗೆ ರಸಕ್ಕೆ ಏನು ಮಲ್ಪುನು ಸರಿ ಕೊದ್ದಿದ್ದನು ಕೊರಿದ ರಸ ಕಮ್ಮೆನೆಲ್ಲ ಲಾಯ್ಕ್ ಬರೋದುಂಡು ಇತ್ತೆ ಅನ್ನಕ್ಕೆ ಕೊತ್ತಂಬರಿ ಸೊಪ್ಪಾಳ್ವೆ ರೊಟ್ಟಿದ ರಸ ರೆಡಿ ಆತನಿತ್ತೆ ಇಂಚವರನ್ನಿಗಳು ಟ್ರೈ ಮಾಡ್ತಿಲ್ಲ ಮಸ್ತ್ ಲಾಯ್ಕ್ ಹಾಪುಂಡು ರೊಟ್ಟಿ ರಸ ರೆಡಿ ಉಂಡು ನಿಖಿಲ್ ಆರೆಂಜ್ ಟ್ರೈ ಮಲ್ತುಲೆ ಓಕೆ ಬಾಯ್.